ಎಲ್ಲರಿಗೆ ಸ್ವಾಗತ. ಎಲ್ಲರೂ ಖುಷಿಯಾಗಿರಿ, ಎಲ್ಲರೂ ನಗ್ತೀರಿ. ನನ್ನ ಹೆಸರು ಅಶ್ವಥ್ ಅಂತ. ಎನ್ನ ಪುದರ ಅಶ್ವಥ್ ಬಂದది ಎక్కడ ಪಂಡಿತ್ತೆ ಭಾರಿ ಬರ್ಸ ಬರ್ತದೆ. ಆ ರೀತಿ ಬರ್ತ ಬಂದುಕೊಂಡು ಇದು ಅರ್ಧ ಗಂಟೆ ಅಂಡೆ ಬರ್ತ ಬಂದು ಸುರಾದು ಅರ್ಧ ಗಂಟೆ ಅಂಡೆ ಆ ರೀತಿ ಗುಡುಗು ಮಿಂಚು ಬರ್ಸ ಗಾಳಿ ಒಟ್ಟಿಗೆ ಬರ್ಕೊಂಡು ಅಂಚನೆ ಉಳ್ಳಾಯಿ ಅಮ್ಮ ಬಾರಿ ಪೊರ್ಲು ಕೋರಿದ ಕಂಚೂರು ಅಡಿ ಮಗನುಳ್ಳೇರು ಕೋರಿ ಕಂಚೂರು ಅಡಿ ಆಂಡಿ ಈ ಬರ್ಸುಗಳ ரெட்ட ರೀತಿ ಓಣಸ್ಲ ಕೋರಿದ ಕಂಚುಲ ಎಡ್ಡೆ ಉಣಿಯರ ಆತು ಇಬ್ಬುಗಳು ಆ ರೀತಿ ಬರ್ಸ ಬರ್ತೇನೆ ತುಳಿ ಫುಲ್ಲು ನೀರು ಎರ್ಕಿಡು ಅಂಚನೆ ಎನ್ನ ಮೆಗ್ಗೆ ನಾಯಿ ಕೊಂಡು ಹೋದು ಗೇಟ್ ಬರ್ತಜಿ ಅಡು ಪೆತ್ತುಂಡು ಬತ್ತನ್ಲ ಬರ್ಸು ಫುಲ್ ಎರ್ಕಿಡು ಬರ್ಸ ಬಣ್ಣಂಗಿಜ್ಜೆ ಮುಳುದಾಲ ಸೈಡ್ಗೆ ದಿಡಿಯರಿಜ್ಜಿ ನೀರು ಫುಲ್ಲು ಗಾಳಿ ಗೀಡೆ ಬರ್ಪುಂಡು ತುಳಿ ಈ ಸಿಟ್ ಔಟ್ ಇಜ್ಜ ಫುಲ್ಲು ಬರ್ಪುಡು ಆ ರೀತಿ ಬರ್ಸ ಬರ್ಪುಂಡು ಫ್ರೆಂಡ್ಸ್ ಅಡ್ಡಿನಾಂಡಿ ಈ ರೀತಿ ಬರ್ಸ ಬರಣ್ಣ ಇನಿ ಎಡ್ಡೆ ರೀತಿ ಬರ್ಸ ಬರ್ತರು ಕೋಡೆ ಇರ್ಲು ಚೂರು ಪಿರಿ ಪಿರಿ ಬರ್ಸ ಬರ್ತರೆ ಆ ಗೇಟ್ ಬಾಳ ಹೊಡುತ್ತಾರೆ ಅಪ್ಪ ಎತ್ತ ನಿಂಚು ಉಳಾಯಿ ಬರು ಆ ರೀತಿ ಬರ್ತಾರೆ ಫ್ರೆಂಡ್ಸ್ ತುಲೆ ಮಿಂಚುಳಗೆ ದೂರ ಹಿಡ್ದು ಅವೇ ಅಬೆ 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 ಆಯ್ ಫ್ರೆಂಡ್ಸ್ ಗಂಟೆ ನೋಡ ಕರೆಕ್ಟ್ 1:30 ಎಡ್ಡೆ ರೀತಿ ಬಿದೆ ಪಿರಿ ಪಿರಿ ಬರ್ಸಾರ ಚೂರು ಅಕಡೆ ದಾಯ್ತ ಬರ್ಸೋತನ ಗಾಳಿ ಬರ್ಸ ಅಂಚನೆ ಕರೆಂಟ್ ಇಜ್ಜಿ ಕರೆಂಟ್ ಹೋದು 3 ಗಂಟೆ 2.5 ಗಂಟೆ ಅಂಡ್ ಹೋದು ಅಂಚನೆ ನಮ್ಮ ನೊಸ್ಟ್ ಫೀಲ್ ಆಯ್ತ ಚಿಮಿನಿ ದೀಪ ದುಂಬು ಚಿಮಿನಿ ಎಣ್ಣೆಗೆ ₹70 ಇತ್ತವಂಡ ₹10 ₹25 ಲೀಟರ್ ಇತ್ತು ಅಂಚೆ ತಿಕ್ಕೂಜಿ ಕೆಲವು ಅಂಗಡಿ ಮಾತ್ರ ತಿಕ್ಕುಣೆ ನೊಷ್ಟು ಫೀಲ್ ಉಂಟು ಅದ ದುಂಬ ನೆನ್ದಿಡದು ನೆನು ಪೊತ್ತಾವಣೆ ದೀಪನ ಸುತಾಲ ಕೊಲ್ಲುಣೆ ಉಣ್ಣಿಯರ ಪೋರ ದುಂಬು ಒಂಜಿ ಫೀಲ್ ಆತಮ್ಮ ಅದಮ್ಮ ಏನು ಉಂಟುದಂಡ ದೀಪ ತುಲೆ ಏರು ಮಾತ ಈ ಚಿಮಿನಿ ದೀಪ ಯೂಸ್ ಮಾಡ್ತೇರ ಬಂದದ್ದು ಕಾಮಿಡ್ ರೀತಿ ಮಾಡಲ ಇನ್ನೊಷ್ಟು ಫೀಲ್ ಕರೆಂಟ್ ಇಜ್ಜಿ ಕರೆಂಟ್ ಎಲ್ಲೇ ಬರೋ ಲೈನ್ಗೆ ಒಂದು ಬುರುದು ಪುದ ಆಯ್ತಾ ಮರ ಬುರುದು ಪು ಆಯ್ ಫ್ರೆಂಡ್ಸ್ ಗಂಟೆ ನಮಡ ಕರೆಕ್ಟ್ 10 ಇರುವ ಅದನ್ನು ಎಡ್ಡೆ ರೀತಿ ಕ್ಲೈಮೇಟ್ ಉಂಟು ಕೋಡೆ ಇರಲು ಭಯಂಕರ ಅದು ಬರ್ಸ ಅಂಚನೆ ಚಾಯ್ ಪೂರ ಬರ್ದಂಡು ಚಾಯ್ದಾಯ್ತ ಪಂಡ ಓಟು ಪಾಲೆಲ ಕೋರಿ ಸಾರಲ ಬ್ಲ್ಯಾಕ್ ಟೀಲ ಅಂಚನೆ ಚೂರು ಕೆಲಸ ಉಂಡು ನಮ್ಮ ಬ್ಯಾಕ್ ಸೈಡ್ ಇಡು ಬೊಣ್ಣಿ ಅಜ್ಜ ಬೊಣ್ಣಿಯನ್ನು ಪೂರ ಇಂಚಿ ಅಡ್ಕುತ್ತೇನೆ ನಮ್ಮ ಜೂಳಿಲ ಜಾಣಿಲ ಸೇರಿದು ನಮ್ಮ ಪಿರೋವ್ ಸೈಡ್ಗೆ ಹೋದ ಇನ್ನು ಕ್ಲೀನ್ ಮನ್ಪುಗ ಮುಲ್ಪೆತ್ತನ ಪಂತಿನ ಪೂರ ಅಮ್ಮಲ ಯಾನ ಸೇರಿದು ಕ್ಲೀನ್ ಮಂತ ಯಾನು ಚೂರು ಕೊಟ್ಟು ಅರ್ಥ ಅಂತ ಹೊರತು ಬುಕ ಪೂರ ಅಮ್ಮನೆ ಕ್ಲೀನ್ ಮಾಡ್ತಾನೆ ಅಂಚನೆ ಮುಲು ಕೋರಿ ಪೂ ಉಂಡು ಕೊಟ್ಟು ಪೂ ಉಂಡು ಅಂಚನೆ ಜಾನಿ ಜೂಳಿ ಈಗಲೇ ಎದುರು ಪೋಲೆಯವರ ಒಂತೆ ಹೊರತುಗು ಎದುರು ಪೋಲೆ ಆಯ್ ಆಯ್ ಮನಿ ಪೈ ನೋಡು ಜೂಳಿ ಜಾನಿ ಅಂಜನಿ ನೀ ಬಯ್ಯದ ಪೊರ್ತುಗೊರ ಹೋಟೆಲ್ ದಡೆ ಅಂತ ಪಾರ ಉಂಟು ಎಲ್ಲ ಅಲ್ಪ ಚೂರು ಕೆಲಸ ಉಂಟು ಹೋಟೆಲ್ ದವಳು ಅಂಜಂತ ಪಾರ ಅಂತ ಉಂಡು ಒಂದು ಏನಿತ್ತ ಲಾಗ್ ಇನ್ನೇನು ದಾಯ್ತ ಒಂದು ಮನ್ಪೆ ಏನು ಪೂರ ನಿಕ್ಲೆ ಇಂಥ ಶೇರ್ ಮನ್ಪೆ ಅಂಜನ ವೆರೈಟಿ ಲಾಗ್ ಪೂರ ಪಾಡೊಂದು ಉಪ್ಪೆ ಒಂಜಿ ಸೆಟ್ ಮಂದಿರ್ತೆ ಅವು ಏಪ ರೆಡಿ ಆಪಣ ಗೊತ್ತು ಜೈ ನಾನು 4 ನಿಮಿಷ 3 ನಿಮಿಷ ವೀಡಿಯೋ ರೆಡಿ ಆತಂಡು ಎಡಿಟಿಂಗ್ ಆತಂಡು ಅದಕ್ಕೆ ನಾನು 3 ನಿಮಿಷ ಆ್ಯಡ್ ಮನ್ಪಿರ ಉಂಟು ಯಾರು ಈಡೊಂಟಾರು ಎಂತ ತುಪ್ಪೆ ಮೀನು ತುಪ್ಪೆ ಹೋ ಮೀನು ಅಂತ ಮೀನು ಇದು ಕಡುವ ಅಪ್ಪ ಕಡುವ ಅಪ್ಪ ಕೋಳಿ ಕಟ್ಲೆ ಚಪ್ಪೆನ ಉಪ್ಪು ಆಡ್ಕ ಅವು ಅವು ಕಡುವ ಏ ಬಲ ಸೇಮ್ ವರ್ಚು ಇದೊಂದು ನಿಕ್ಕೇದು ಕಿಲೋಕು ಕಡುವ ಕಡುವ ಎಡ್ಡುಂಡು ಅವು ಪಿಲಿ ಮಲ್ಲ ಮೀನು ಎಡ್ಡುಂಡು ಮಾಂಜಿ ವಡ ಕಡುವ ಹಾಯ್ ಫ್ರೆಂಡ್ಸ್ ಭೂತಾಯಿ ಒಂದು ಐತಿ ಕೋಳಿ ಕಟ್ಲೆ ಒಂದು ಐದು ಮಾಂಜಿ ಒಂದು ಐದು ಬಾಳೆ ಮಲ್ಲ ಬಾಳೆ ಉದರೈತೆ ಮರ್ತೇನೆ ಕಡುವ ಕಿಳಿತಂಜನ ಉಂಡು ಅಂಜದ ಕಡುವ ಕೆಜಿಗೆ ₹200
ಹಾಯ್ ಫ್ರೆಂಡ್ಸ್ ಇನ್ನು ಮೀನು ಕ್ಲೀನ್ ಮನ್ಪುಣೇರು ಪಂಡ ಯಾನ್ ಮೀನು ಕ್ಲೀನ್ ಮನ್ಪುಣೆ ಇಂದು ಓವು ಮೀನು ಪಂಡ ಕಡುವ ಮೀನು ಮಲಯಾಳಮಡು ಕಡುವ ಮನ್ಪೇರು ತುರುಟು ಎಂಚ ಮನ್ಪೇರು ಗೊತ್ತುಜಿ ನಿಗ್ಲೆ ಗೊತ್ತಿತ್ತಿನ ಕಾಮೆಂಟ್ ರೀತಿರು ಪನ್ಲ ತುಲೆಂದೆ ಈ ಮೀನು ತುಯರಂಜಿ ಬಾರಿ ಪೊರ್ಲುಂಡು ತುಯರಣಿ ತೆಲ್ತೊಂದು ಮನ್ಪುಂಡು ಆ ಮೀನು ಮೀನು ಹಾಯ್ ಫ್ರೆಂಡ್ಸ್ ಕಡುವ ಮೀನಿನ ಮೂರು ದಾಂಡು ಬಾರಿ ಪೊರ್ಲುಡು ಮೂರು ದಾಂಡು ಭಯಂಕರ ಕಷ್ಟ ಎತ್ತಿನ ఆయన ಕ್ಲೀನ್ ಮನ್ಪಿರ ಕಡುವ ಮೀನಿನ ఆయన ತುರುಟು ಮನ್ಪುಡ ಎಂಚ ಗೊತ್ತುಜಿ ಕ್ಲೀನ್ ಮಂತು ಪೂರ ಅಂಡ ఆయన ಚೋಳಿ ಬುರ ದೆಪ್ಪೊಟ್ಟಿಗೆ ದನ ಪುಣ್ಯಡು ಮೂರ್ದು ಪೂರ ಆಂಡ್ ಓಡು ಮೀನು ಅಂಡದ ಸಾಬು ಮಧ್ಯಾಹ್ನದ ಕಜಪುಗು ಮೀನು ಮೂರುದಾಂಡು ಕಡುವ ಮೀನು ಮೂರುದಾಂಡು ಅಂಚಿನ ಮುಳು ಅಪ್ಪ ಬೊಣ್ಣೆ ಪೂರ ದೆತ್ತುಂದುಲ್ಲೆರು ಕ್ಲೀನ್ ಮಂತುಂದುಲ್ಲೆರು ಶೆಡ್ದ ಬ್ಯಾಕ್ ಸೈಡ್ ದ ಸೆಡ್ ದ ಸಾಧಾರಣ ಎಡ್ಡೆ ಕ್ಲೀನ್ ಆಂಡಿ ಈ ಬೊಣ್ಣೆ ಕ್ಲೀನ್ ಮನ್ಪಿರ ಬೊಣ್ಣೆ ಹೆಜ್ಜ ಬೂದಿ ಬೂದಿ ಅಯ್ನ ಕ್ಲೀನ್ ಮನ್ಪಿರ ಭಯಂಕರ ಕಷ್ಟ ಆಗುಂಡು ಈ ಬೊಣ್ಣೆ ಕ್ಲೀನ್ ಮನ್ಪಿಟ್ಟು ಏತ್ತಾಡಿತೆಲ್ಲ ಪೋಪುಜೋ ಒಂದು ಎತ್ತಂಚನೆ ಸಿಮೆಂಟ್ ತಂಚನೆ ಅಂಚನೆ ಇನ್ನಿತ ಲಾಗ್ ಈಡೆಗೆ ಎಂಡ್ ಮನ್ಪೆ ನಿಕ್ಲೆ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಾಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಗಿಟ್ಟತನ ಬೆಲ್ ಐಕನ್ ಕ್ಲಿಕ್ ಮನ್ಪ್ಲೆ ಯಾರು ಪೂರ ಇರ್ಲ ಇನ್ನಿತ ಲಾಗ್ ಬೈ.